ಎಂಕ್ಲೀನಿ ಕಾಂಡೆನೆ ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲ ಅಂಚ ಆರು ಗೊತ್ತುಂಡತಿ ಏರ್ ಪಂಡದು. ಅಲ್ಲ, ಮೇರು ಅಕ್ಕ ಏರ್ ಪಂಡದು ಗೊತ್ತುಂಡತಿ. ಬ್ರಷ್ ಕೊರವೆ, ಬ್ರಷ್ ಬೇಕಾರೆ. ತಲೆ ಕಾಂಡೆ ಲಕ್ಕದು ಕುಲೋಂದೇರು ರಡ್ಡು ಜನ. ಬ್ರಷ್ ಪತ್ತ ಕುಲ್ದೇರು. ಕಾಲೆ ಕೋಲಾಟ ಗೊಬ್ಬನಿಗೆ ಬ್ರಷ್ ಡಕಲ್ ರಾ ಅಪ್ಪೆ ಮಗಲ್. ಎಂಚ ನಿದ್ರೆ ಬತ್ತಣ? ಪ್ಲೇಸ್ ಚೇಂಜ್ ಆದು ನಿಶಿ ಬತ್ತಣ? ನಿಶೇನೆ ನಿದ್ರೆ ಬೈದಣ. ಇದು ನಂಗೆ ದೂರ ಪೋಯರುಂಡು, ದೂರ ಮಾಲ್. ಕೆನರಾ. ಪೋಯರ ನಿಶಿ? ಸಿಟಿ ಸೆಂಟರ್. ಅಂದ. ಅಲ್ತು ಬೊಕ್ಕ ಬೈಯಡ್ ಜಾತ್ರೆ. ಅಲ್ತು ಬೊಕ್ಕ ನಮ್ಮನೆ ಇಲ್ಲ ಆಗಿಲ್ಲ. ಎಲ್ಲ ಇಲ್ಲ ಪೋಪಿನ್. ಅದ. ಅಲ್ಲ, ಬೆತ್ತಲ್ಲ. ಮುಟ್ಟೊಲ್ಯಾ? ನೀರು ಮುಟ್ಟೋಡು. ಕಾಂಡೆದ ವಾಕಿಂಗ್ ಅಕಲ್ನ ಮುಲ್ತೊಡ್ದು ಅಡೆ ಅಲ್ತೊಡ್ದು ಇಡೆ ಕಾಂಡೆದ ವಾಕಿಂಗ್ ಪೋಂದುಲ್ಲ ಮೂಜಿ ಜನ. ಅಲ್ಲಿ ಅರೆಂತುಲಿ, ಅರೆಂತುಲಿ. ಜೀರಕ್ಕೆ ಅರ್ಥ ಇಲ್ಲ. ಆಯ್ತು, ಪುದರೇನ ಬಿಂಬುಳಿ. ಎಷ್ಟು ತುಳುಟು ಬಿಂಬುಳಿ ಅನ್ಪಿ ನಿನ್ನ ಇಂಗ್ಲೀಷ್ ಮತ್ತೆ ದಿಕ್ಕೆಲ್ ಬಾಡಿ. ಒಂದೇ ಒಂದು ಬಿಂಬುಳಿ ಹತ್ತಿಗೆ ಒಂಚೂರು ಮಿಸ್ಟೇಕ್ ಕಂಡು ಏನೋ ಸ್ಟಾರ್. ಪನ್ಪೇರಿ, ಇಂಗ್ಲೀಷ್ ಸ್ಟಾರ್ ಫ್ರೂಟ್ ಪನ್ಪೇರಿ. ಅಲ್ಲ, ಒಂಜಿ ಗೊತ್ತಲ್ಲ ಮೂಜಿ ಯಾವಿ ಈರ್ ಮರನೆ ಕರ್ತ ಕನ್ಪರೆ ಎಂಚ. ಇತ್ತೆ ತಾಲಿನ ಮಾತ್ರ ಬಿದ್ದಿರಿ ಜಿನ್ನ ಬೊಕ್ಕ ದಾದಂಡಲ ಮಂತಿಸ್ತಂಡೆ. ಅಲ್ಪ ನೆಪ್ಪಡಿ ಇರಿಡಲಿ. ಇತ್ತೆ ಜಪ್ಪರ್ರಿ ಅಂತ ತೂಪ. ಈ ಪುಗ್ಗೆಲ್ ಗೊರದೆ, ಪುಗ್ಗೆಲ್ದ ಮಿತ್ ಕಾರ್ದು ಯಾರು ಪೇರರ್. ಅಲೆ ತುಲಿ, ಒಂದೇ ಕಾಯಿನ ಒಂಜಿ ತೂತರ? ಹರಸಾಹಸ ಮಲ್ತದು ಯಾನ್. ಇಂಚಿನ ಫ್ರೂಟ್ಸ್ ತೂತರ ತುಲೆ. ಸಿಕೆ ಬರ್ಪಾರ ದೀತೇರು ದಿಕ್ಕೆಲ್ಡು ತುಲೆ. ಕೈ ಪಡ್ತಲೇ ಐಟಿ ಕರೆಕ್ಟ್. ಬೆಚ್ಚಿನೀರ 380 ರೂಪಾಯಿ ಬೆಚ್ಚಿನೀರು ದಿಕ್ಕು. ಕೋಡೆ ಎಂಕ್ಲೆ ಮಲ್ತೀನಿ ಇತ್ತೆ ಮೇರ್ ಕಾಂಡೆನೆ ಫೀಲ್ಡ್ಗೆ ಜೈದೇರು. ಎಂಕ್ಲಾ ಪುಗೆ ಕ್ಲಾದ್ ಬರ್ಪುಜಿ, ಅಂಚೆ ಎಂಕುಲು ದೂರಡೆ. ಪುಗೆ ಇಜ್ಜಿ, ತೂ ಮಾತ್ರ. ತೂ ಮಾತ್ರ ಒಂದುಂಡು. ಇಡ್ಲಿ ತಿಂದ್ರೆ ಬತ್ತ ಕುಲ್ಲಿಯ. ತಿಂಡಿ ತಿಂಡಿ ಇಡ್ಲಿ. ಅಂಚ ಇಡ್ಲಿ ತಿಂದ್ರೆ ಬತ್ತ ಕುಲ್ಲಿಯ. ಬೆಚ್ಚೆ ಬೆಚ್ಚೆ ಇಡ್ಲಿ, ಆಯ್ತೊಟ್ಟುಗು ಕೆಂಪು ಚಟ್ನಿ. ಈ ಪುಳಿ ಮುಂಚಿ ಬೂತದ ಪುಳಿ ಮುಂಚಿ ಲೆಕ್ಕ ಬೈತ. ಮಾಲ್ ಪಿದಡಿಯ ಇತ್ತೆ. ಮಾತೆರ್ಲ ಪಿದಡೊಂದು ಪೋಪಿನಿತ್ತೆ. ಜೋಕು ಪೂರ ಎಕ್ಸೈಟ್ಮೆಂಟ್ ಉಲ್ಲೇರು. ಚೆಕ್ಕೆ ಒಂದುಂಡು. ಈ ದೊಂಬುಗು ಪೋದು ನಡ್ತೊಂದು ಪೋಂದುಲ್ಲ ಬಸ್ ಸ್ಟ್ಯಾಂಡಿಗೆ. ಮೊಕ್ಲು ದುಂಬುಡು ಪೋಂದುಲ್ಲೇರು. ಹಾಂ ಕಾಯಿನ್ ಕಾಯಿನ್ ಮಲ್ಪಲೆ ಕಾಯಿನ್ ಕಾಯಿನ್ ನಿಶಿಗೆ ಇಂಚಿಂಚಿಕನ ಇಂಚಿಂಚಿಕನ ಕಾಯಿನ್ ಹಾಲು ಕೈ ತೋಜಲ ಅವು ತೋಜಲ್ಲ ನಿನ್ನ ಕೈ ಮತ್ತೆ ಮೂಜಿ. ಕುದುರೆ. ಈ ತಿರ್ಗ ನೀ ಕೂತ್ಕೊಂಡತ್ತ. ಅಲ್ಲ, ಗೊತ್ತುಂಟು. ಹಾಳು ಬಿಡು. ಐಡಿಯಾಲು ಬತ್ತ ಐಸ್ ಕ್ರೀಮ್ ಕೂಡ ತಿಂದರೆ. ಇಲ್ಲ ರೀಚ್ ಆಯ. ಐಸ್ ಕ್ರೀಮ್ ಪೂರ ತಿಂದು, ಜ್ಯೂಸ್ ಪೂರ ಪಡೆದು ಇತ್ತೆ ಬತ್ತ. ಇಲ್ಲ ರೀಚ್ ಆಯ ಇತ್ತೆ. ನನ್ನ ಭಯದನ್ನಾಗ ಕೂಡ ಜಾತ್ರೆ ಪೋರೆ ಉಂಡು. ಇಂಕಲ್ ಕುಡ್ಲಗ ಮಾತ ಪೋದು ಬತ್ತದು ರಡ್ಡರೆ ಕೆಂಚಲ ಇಲ್ಲಗ ಬತ್ತ. ಇತ್ತೆ ಮಾತೆರೆಗ್ಲ ಸುಸ್ತಾತನಿಗೆ ಅಂಚ ಚೆತ್ತ ಇದೆ ತುಲಿ ರಡ್ಡು ಪೆರ್ಮರಿ ಇಲ್ಲ ಜೈದ. ಮಲ್ಲ ಪೆರ್ಮರ್ ನಂಚಿ ಪಾಡ್ದ, ಎಲ್ಲಿ ಪೆರ್ಮರ್ ಲಿಂಕಿ ಜೈದ. ಒಂದು ಪಚ್ಚಿ ಪಚ್ಚಿ ಮರಿ, ಅವು ಪೆರ್ಮರಿ ರೇಪಣ ತುಲಿ. ಅದು ಪಚ್ಚೆ ಅಂಗಿ ಮಾಡ್ತಾರತ್ತೆ, ಗಿಲಿ ಪಚ್ಚೆ. ಅವು ಪಚ್ಚಿ ಮರಿ. ಆಮೇಟು ತುಲಿ ಡಾರ್ಕ್ ಪಚ್ಚೆ, ಅವು ಪೆರ್ಮರಿ. ಎಸ್ ಸೋಪುಲ್ಲಿತ್ತೆ ಪೆರ್ಮರಿ. ಹಾ, ತುಲೆ ಸೂಪರ, ತುಲೆ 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 ತುಲೆ. ಪೆರ್ಮರಿ ಸೋಕಿಜ್ಜ, ಎಸ್ ಸೋಪ್ ಉಂಟು. ಅದೇ ಓದ್ತಲೆ ಪಜ್ಜಿ ಮಾರಿ. ಪಂದ್ಯಾಲೆ ಗೊತ್ತಿಜ್ಜಿ. ಅಯ್ಯೋ ದೇವ, ಇನ್ನು ಬಕ್ಕ ಬೈಯಡ್ ಜಾತ್ರೆ ಪೋಯರುಂಡು. ಗಣೇಶ್ಪುರದ ಜಾತ್ರೆ, ಮಹಾಗಣಪತಿ ದೇವಸ್ಥಾನದ. ಬರ್ಪಿನಗಳು ಬಲೆ. ಬರ್ಪಿನಕಲ್ ಮಾತ ಬಲೆ. ಆಡ ಒಂದು. ಹಾ, ನನ್ನ ಇಂಕುಲು ಅಂತೆ ಜೆಪ್ಪುವ ಬೊಕ್ಕ ಲಕ್ಕುವ. ಮೇರೆ ಇನ್ನಿತ ಮಟನ್ ಕಜಿಪ್ ಮಲ್ಪುನಾರು. ಕುಕ್ಕರ್ ಕುಕ್ಕಿಂಗ್. ಎಂಕಲ್ನ ಕುಕ್ಕಿಂಗ್ ಅದು ಕುಕ್ಕರ್ ಎಂಕಲ್ನ. ತುಲೆ ಸೊಂಟ ಗೊಂಜಿ ಕೈ ಪತ್ತೊಂದು ಉಂತೊಂದು ಇರ್ತುಲೆ. ಎಂಚ ತೂತು ದ್ಯಾಜುಡ ಹೇಗೆ ಎಂಕ್ಲೆಗ್ ಮಟನ್ ಸುಕ್ಕ ಸುಕ್ಕ ತುಲೆ ರೆಡಿ ಆವೊಂದುಂಡು ದಿಕ್ಕೆಲಿಡು. ಗ್ಯಾಸ್ ಅಭಾವ ಇರುವುದು. ಗ್ಯಾಸ್ ಅಭಾವ ಇರುವ ಕಾರಣ ಒಲೆಯಲ್ಲಿ. ಒಲೆಯಲ್ಲಿ ನಮ್ಮ ಅಡಿಗೆ. ತುಲ್ಲಿ ಮಟನ್ ಸುಕ್ಕ ರೆಡಿ ಆಂಡ್ ಅಡಿಯ ಬಸ್ ಜೋರು ಬರೋದುಂಡು. ಬಸ್ಸೊಡ್ಲ ಜಾತ್ರೆ ಬೋಡು ಬಂತಿದಾರ್ದ. ಕಾಸು ಬತ್ತು ಕುಲ್ಲಿಯ ಇತ್ತೆ ಮಾತಿರ್ಲ. ಜೋಕು ಟಾಟ ಮಾತಾಡ್ತೀನಿ.